ಲೇಟ್ ಆಂಡ್ ಗೇರ್ನ ಮಾರೆ ಗಾಡಿ ಅವು. ಏಯ್ ಗಾಡಿ ದೆಪ್ಪ್ಯ ಹೆಂಚಿನ ದೆಪ್ಪ್ಯವರ ఎక్కడ నుంచి వారు నాకుందో గాడి తెప్పకపోతే మసానుల్లా ఇడియట్. ಒಂದು ನಿಮಿಷ ಅಂತಲೇ ಅವು ಗಾಡಿ ಇರ್ನತ್ತ ಹತ್ತು ಬುಕ್ಕ ಏನು ಹಾರ್ನ್ ಪಾಡ್ನಾಗ ಇರ್ತು ಯಾರು ಹಾರ್ನದ ಸೌಂಡ್ಗೂ ಏರ್ಲ ತೂದು ಪೋಪುಂಡತ್ತೆ ಸರ್. ಬುಕ್ಕ ಗಾಡಿದ ಇದೆತ್ತಿ ನೀರು ಈರತ್ತೆ ಪಂಡಿನಿ ಗಾಡಿ ದೆಪ್ಪೆರೆ. ಓ ಸಾರಿ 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 ಅವು ಯಾನ್ ಟೆನ್ಷನ್ ಇತ್ತೆ. ಐಮ್ ಸಾರಿ. ಮಲ್ಲೆಜ್ಜಿ ಈ ದೂರ ಹೋಗಲ್ಲ ಯಾನೊಂಚಿ ಇಂಟರ್ವ್ಯೂಗೆ ಪೋಂದಿಲ್ಲ ಸರ್. ಇಂಟರ್ವ್ಯೂವಾ? ಓ ಕಂಪನಿ ಅವು ಗ್ಲೋಬಲ್ ಪ್ರಾಪರ್ಟೀಸಾ ಬೊಡ್ಚವೆ ಈರವು ಕಂಪನಿದ ಇಂಟರ್ವ್ಯೂ ಪೋಡ್ಚಿ ಹಾಯ್ ಅವು ಕಂಪನಿದ ಎಮ್ ಡಿ ಆನೆ ಕಾಂಡೆ ಬತ್ತು ಬೇಲೆಗೆ ಜಾಯ್ನ್ ಆಲೆ. ಓಕೆ ಗುಡ್ ಲಕ್. ಅಜ್ಜ ಮಸ್ತ್ ಸೋತುದೆ ಇರನೇ ನಂಬೊಂದು ಬೈದೆ ಒಂದೊಂಜಿ ಬೇಲೆ ಎಂಕ್ ತಿಕ್ಕುಲಕ ಮಲ್ಪಲೆ ಕೊರಗಜ್ಜ. ಬೊಲ್ಲಿ ಉದ್ದಿಲ್ಲ ಕುದಿಪ್ಪು ಬೇ ಬೊಲ್ಲಿ ಮಾಜಿಲಕ್ಕ ಮಾಜಿಬೆ ಎನ್ನ ಆಯಮಲ್ಲ ಸದ್ದಮಲ್ಲ ಮನ್ಕೋದೆ ಕತ್ತಲೆಗೆ ಒಬ್ಬೆ ಕತ್ತಲೆಗೆ ಬರ್ಬೇಯವನೇ. ಏಳು ಊರು ಕೊಡಿ ಏಳು ಕಲ್ಲಿಗೆ ಈ ತರ ಅಲಿಯಂತರ ಬರಿಯರು ಬರ್ತಜಿ ಏಳು ಊರು ಕೊಡಿ ಯಾನು ವಾರಿತ್ತಿ ಬೆಳಗ್ಗೆ ಬೇಡ ಅವರೆತ್ತಿ ಮಣ್ಣಲ್ಲ ಸಂತಲ್ಲ ಈ ಮಣ್ಣಲ್ಲ ಈ ಕಲ್ಲೆಲ್ಲ ಕುಟುಂಬ ಸಂತ ರಾಜ ಮತ್ತು ಶಾರ್ಲ ಮಟ್ಟ ಮಾಮೂಲು ಬೆಳಗಾದು ಶಾರ್ಲ ಮಟ್ಟವನ್ನು ಸರ್ವೇರ್ ನಂಬುಲೆ